Leanne ready mantonille. Inch roll mantade. Pog buj baidile. वो कौन सा करी है? करी कौन सा है इस दाल? Tulu daal. Daal है. तूर दाल. तूर दाल. Sauce. Living, breathing, living my best life. Love is on my mind and it's making me high. I'm staying. Welcome to Meshwe chicken. Erek mata Meshwe chicken bari arandu akku maas erla Pointe Noire gu bale mast ettandu food oka grilled mansu grilled undide igu oka shawarma undu ikla kannade edurude pura mans kotpere mast ettandu tasty ulla pirai kullare jaage undu aa side illa jaage undu ee side undu mulpa ikle coffee mata bodana mulpa undu igu ulai AC erek bodu aklu ulai kolloli AC da ulai undu mast ettandu clean adu neat adu undu oka presentation la super. Good evening. Yeah, good evening. This is Meshwe Chicken Restaurant, Yeah. a Lebanese restaurant based here in Pointe Noire, Congo, Charles de Gaulle Avenue, facing SMPC Tower. À Charles de Gaulle Avenue, en face de l'immeuble SMPC. C'est notre restaurant ici. This is our restaurant. We made a good location, we made a good area for families, for kids, for everybody, so they can come and enjoy. Like you see, we are specialized in Lebanese cuisine. We have also a little bit of European cuisine, like burgers, like fast food. This is our location here. This is our restaurant. We are very known about how clean we are. We have this operation cuisine, it's open area, so everybody, Yes. all clients can see. We have, on peut donner la chance de voir la cuisine dedans. See how clean it is. This is our chef, head of chef to feed. Also, Cleanliness all the time. yeah. Thank you. You're welcome anytime. This is my brother here, and you are always at home. Soyez les bienvenus toujours à Okay. Pointe Noire, et en arabe on dit ahla wa sahla fik. Okay. Thank you very much. You're Thank you. Hello madam. हेलो आपको क्या चाहिए? हम लोग को मुंडी पाई चाहिए मुंडी पाया इधर नहीं मिलता है. नहीं मिलता है इधर मिलता है मुंडी पाया. बेजा फ्राई मिलता है इधर में मिलता है. इधर नहीं मिलता है Intre bada de lokaj, makuli katirga andule. Jokul mata. Ala company la tissue. Ini bada pudi. Bada adu banjida pudi. Kita igana na patu ting. Ini tan patu ting bani. Dani. ada orang makan ikan ada orang. बड़ा ये बड़ा भैया बड़ा भैया बड़ा फिंगर लगाना पूरी. उसको भूख लगे अरे उसको भूख नहीं लगता है अभी दबक के खाएगा हाँ नहीं तो दबा के खाएगा हाँ दबा के. दबा के खाया. मेरे को भूख लगी तो से चौपाल लेना था तो से खेलती अरे बियर भर पड़ा है नहीं ओ जूस ಒಂದು ಆಪಲ್ ಜ್ಯೂಸ್. ಒಂದು ಆಪಲ್ ಮತ್ತೆ ಆಪಲ್ ಒಂದು ಆಪಲ್ ಜ್ಯೂಸ್. ಒಂದು ಅಂಗೂರ್ ಕಾ ಜ್ಯೂಸ್. ಹೆಂಗಲ್ಲ ಫುಡ್ ಬರ್ತದೆ ತುಲೆ
ಗ್ರಿಲ್ಡ್ ಚಿಕನ್ ಅರ್ಧ ಚಿನ್ನು ಈಚನ್ನು ವೇಟ್ ಮಾಡ್ಬೋದು ಓಕೆ ಇಂಕಲ್ ವನಸ್ಪುರ ಆರು ತಿಕ್ಕೋದು ಯಾಕಂದ್ರೆ ಮಾತ್ರೆಗಳ ಫುಲ್ ಬಡ ಆಗ್ತದೆ ಓಕೆ ಮನಸ್ಮಂತ ದಿಕ್ಕುವ ಗ್ರಿಲ್ಡ್ ಚಿಕನ್ ಫ್ರೆಂಚ್ ಫ್ರೈಸ್ ಉಂಟು ಏನ್ ರೆಡಿ ಮಾಡ್ತೊಂದಿಲ್ಲ ಚಪಾತಿ ಖಾಲಿ ಬಂದು ಚೂರು ಖಾಲಿ ಬಾಬು ಚಪಾತಿ ಒಂದು ರಡ್ಡೆ ಟೈಪ್ದ ಮಯೋನೈಸ್ ಕೊಡ್ತೇವೆ ಐದು ಪಕ್ಕ ಒಂಜಿ ಕುಕುಂಬರ್ ಸಾಲ್ಟ್ ಪಾರ್ಟ್ ಕೊಡ್ತೇವೆ ಐದು ನಮ್ಮ ಇಂಚ ಮಂತದ್ದು ಇಂಚ ರೆಡಿ ಮಂತದ್ದು ನಮ್ಮನೆ ತಿನ್ನೋದು ಒಯ್ತಲೆಕ್ಕ ದೇತಲಕ್ಕ ಇನ್ನು ಅನ್ಪೆ ದಿನ ಇಕ್ಕ ಶಬಾರ್ ಮರ ಇಂಚ ರೋಲ್ ಮಂತ ಬ್ರೆಡ್ ಲೆಬನೀಸ್ ಬ್ರೆಡ್ ಅದು ಇಂಚ ಮಂತದ್ದು ಇಂಚ ರೋಲ್ ಮಂತದ್ದು ಹೋಗ್ಬುಜ್ ಬಾಯ್ದಲ್ಲಿ ಹಿಂಗಂಡು ಟೇಸ್ಟ್ ಸೂಪರ್ ಸ್ಮೆಲ್ ಎಡ್ಡುಂಡು ಅಲ್ಲ ಇದೊಂದು ಅನ್ನು ಯಾವಾಗ ಎಡಂಡೆ என்னடா இது பாரு என்ன திம்புனி ஹல்வா शोकम अजीत भाई कैसा है फूड अच्छा है बहुत अच्छा है देखो आप शावरमा बना के खा रहे हाँ शॉर्मा नहीं बनाया उसको देखिए हैं। वो कौन सा करी है करी कौन सा है अजीत भाई सुरदाल दाल है तूर दाल तूर दाल सॉस है सॉस है सॉस है कौन सा सॉस है यार बहुत अच्छा है बहुत अच्छा आपको स्पेशल दिया है मेरे को वो राइस आता है हाँ। भैया आपका राइस है ना सबसे बिजी कर साउंड का स्मैश करूँ का साउंड का पता बुकला नहीं चिन्नू यू लाइक चिकन हाँ यस यू लाइक चिकन दिन कम जावे अब तक गए गुब्बी ಹೋಗಿ ಬಂದಿಲ್ಲ ಅಲ್ಲಿಗೆ ಒಂದು ಫುಲ್ ಹಾಫ್ ಚಿಕನ್ ತಿನ್ನಗೆ ಹಾ ಮಂತದ್ದು ಹೊರನೆ ಬಾಡ್ಲೆ ಬೈತದೆ ದಬಕ್ಕೆ ಕಾವು ಎರಡು ಫುಲ್ ಬ್ರೆಡ್ ಲ ಕೊಡ್ತೇನೆ ಬ್ರೆಡ್ ಫುಲ್ ಬ್ರೆಡ್ राइस गुड ಲೆಬನೀಸ್ ಬ್ರೆಡ್ ಒಕ್ಕಂಜೆ ಫ್ರೆಂಚ್ ಫ್ರೈಸ್ राइस ओके ಮೋನಿಡ ಪತ್ತದಿಂಡಿಯೇ ಮಂಗ ಗೋಲಿ. ಈ ಮೇ ಸೈಡ್ ಬೋಲ ಕೊಡ ನಾನು ಎಂಗಲ ವನಸ್ಪುರ ಆದ ಎಂಗಲಿತ ಕುಲೊಂದ ಜಾಸ್ತಿ ಅನ್ನು ಓವರ್ ಆಗ್ತದೆ ಫುಡ್ಡು ಒಂದು ಸೂಪರ್ ಅನ್ನ ಬನ್ನಿ ಅವನು ಫುಲ್ ಹ್ಯಾಪಿ ಅನ್ನದ ಸ್ಟಮಕ್ ತುಲೆ ಇದು ಮಲ್ಲ ತಿಂದಿದೆ ಅನ್ನ ಹ್ಯಾಪಿ ಅಚ್ಚತ್ತ ಕಾನ ಅಲ್ಲಿಗೆ ಇಷ್ಟ ಆಗ್ಬೋದು ಇದ್ದಿದ್ದು ಮಮ್ಮಲ್ಲ ಕೋರಿ ಚಿಕನ್ ಎಂಕ್ರೀತ ಬಯ್ಯಾಂಡು ನಾನು ರಾತ್ರಿದ ವನಸ್ಪುರ ದಾಲಜ್ಜಿ ದಾಲಜ್ಜಿ ತಿಂದ ಸಮಾಟ ತಿಂದ ಇತ್ತೆ ಗಂಟೆ ಆಯ್ತನು ನಾಲ್ಕು ಗಂಟೆ ಇಡೀ ಸುತ್ತು ಇರೇ ಬರ್ತದ ಅಷ್ಟು ತಿನ್ನಿ ಒಂದು ಎಂಗ್ಲ 3 ಜನ ರೆಸ್ಟೋರೆಂಟ್ ಸಾಸ್ ಇರ್ತದೆ ಸಾಸ್ ಪನ್ನ ಮಯೋನೀಸ್ ಬೊಕ್ಕ ಬೊಕ್ಕ ನಿಂಚಿನ ಚಟ್ನಿ ಲಗನೆ ಕುಕುಂಬರ್ನ ಕಟ್ ಮಾಡ್ತೀವಿ ಉಪ್ಪು ಬಾರ್ನ ಅವು ಕೊಟ್ಟಿದ್ದೇವೆ ಬೊಕ್ಕ ಲೆಬನೀಸ್ ರೋಟಿ ಇರ್ತದೆ ರೆಡ್ ಸೈಡ್ ನಡುಟು ಚಿಕನ್ ಬಾರ್ಬಿಕ್ ಮಂತದ್ದು ನಡುಟು ದೀವಿರ್ತದೆ ಇಂತೆ ಐದು ಬೊಕ್ಕ ಚಪಾತಿ ನಮ್ಮ ದಿಸ್ತದೆ ಆ ಚಿಕನ್ ಬೊಕ್ಕ ಫ್ರೆಂಚ್ ಫ್ರೈಸ್ ಇಂಪರ ಪಾಟ್ ರೋಲ್ ಮಾಡ್ತದೆ ತಿಂದ ಅವನ ಪಂಡು ಬಂದೆ ಅಂತ ತಿನ್ನೋದು ಅನ್ನಡಿಶ್ ಅಂಚ ಮಸ್ತ್ ಎಡ್ಡೆ ಈ ಸಂಡೆ ಕೊಡು ನಾನು ನೆಕ್ಸ್ಟ್ ಸಂಡೆ ತಿನ್ ಮಾಡ್ಬೋದು ಅಂಚೆ ಇಂಕ್ಲೈತೆ ಮುಲ್ಪಾರ್ದು ನನಗೆ ಗೊತ್ತುಂಟು ಒಡೆ ಓಪನ್ ಎಂದು ಇಂಕ್ಲೆ ಕುಲ್ಲರ್ ಉಂಟು ಮತ್ತೆ ಗಾಲಿಪುರ ದೆತನೆ ಉಂಟು ಅಂಚೆ ಓಡೆ ಓಪನ್ ಎಂದು ಗೊತ್ತುಂಟು ನನ್ನ ಸ್ವಲ್ಪ ಬಿಲ್ ಪುರ ಕೊಟ್ಟು ರಯ್ಯ ಎಂಗ್ಲೆ ತಂಪು ಗಾಳಿ ಬಿಡೋದು ಇದೊಂದು ಬಕ್ಕ ಹೋಗ್ಬೋದು ಹೌದು ಅದೇ ಗೊತ್ತಿನ ಸ್ಟೆಪ್ ಬಂದಿಳಿತ ಚಿಕನ್ ಉಂಟತ್ತ ಇನ್ನು ಚಟ್ ಮಾಡ್ಕೊಂಡು नहीं हम लोग को मसाला डोसा चाहिए
अजीत भाई खाना कैसा लगा? खाना बहुत अच्छा था, फैंटास्टिक, नंबर 1. गुड टेस्ट. नंबर 1. हाँ, नंबर 1. ఫుడ్ ఎంచా అండి? Super, super, super. ఓనికా Itu lagi apa ya? Super. సూపర్. நல்லா இருக்கு, நல்லா இருக்கு. நல்லா இருக்கு, நல்லா இருக்கு. जिनो अले उधर दिखता है मंजू, इधर कम जिनो भले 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 हाय इधर इधर उधर नहीं जाने का, उधर नहीं जाने का. Malah nek prank panti. Itu pidai basta, al washroom poti. Anta washroom potu pidai endu panda, nama pura pidai poyi anu naman search manpole andre. Free chaala kodiyere. Indo green tea. Free ah? Black tea. फ्री टी है, फ्री में The black tea. Free tea. Free to only. Complimentary. కాంప్లిమెంటరీ ఏంటంటే No kopi bagani. Acha. Nai pata. Let's show. కాంప్లిమెంటరీ. You put on quite a show. You think that I dig it. And now you're turning life into an invitation I don't know. Sino ka topi? आजा जिम्मी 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 आजा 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 आने के बाद क्या आने के बाद क्या आजा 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 जिम्मी आजा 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 जिम्मी जिम्मी आजा तुम्हारा क्या किया ರೆಸ್ಟೋರೆಂಟ್ ಅಂಡ್ ಇತ್ತೆ ಇಂಕಲ್ ಹಿಲ್ಟನ್ಗೆ ಬೈದ ಕುಲ್ಲರೆ ಇಂಕಲ್ನ ಯಾಪಲ್ದೊಂಜಿ ಅಡ್ಡ ಹಿಲ್ಟನ್ అడ్డడుకున్నారు ಅಡ್ಡಡ್ಗೊಲ್ಲರ ಬೈದದೆ పూరా అండి ఇత బయ్యలా అండి అంచు మూడు రిలాక్స్ ಮಾಡ್ತಾರೆ. ಇತ್ತೆ ಬೀಚಿಗೆ ಬೋಂಡ ಇತ್ತೆ ಚಳಿ ಮುಲ್ಪ ಅಂಚದ ಇಂಕಲ್ ಬೀಚಿಗೆ ಪೋ Yeah, in the next place, what's the name? ಡಬಲ್ ಟ್ರೀ ಹಿಲ್ಟನ್ Hilton. Let's go. ಲೆಟ್ಸ್ ಗೋ Oh, come on. My sunglasses. ಚಿನ್ನು Now she will sit on a hippopotamus. This is coming. ಎಂಕ್ಲಿತ್ತ ಹಿಲ್ಟನ್ ರೆಸ್ಟೋರೆಂಟ್ಗೆ ಬೈದ ರೆಸ್ಟೋರೆಂಟ್ ಅಂತ ಹೋಟೆಲ್ ಮಲ್ಲ ಎಂಕ್ಲಿತ್ತ ಪಿದಾಯಿ ಕುಲ್ದ ಸ್ವಿಮ್ಮಿಂಗ್ ಪೂಲ್ದ ಸೈಡ್ ಮಸ್ತ್ ಶೋಕ್ ಉಂಟು ದಯಪಂಡ ಇತ್ತೆ ಕೋಲ್ಡ್ ವೆದರ್ ಅಂಚ ಶೋಕ್ ಗಾಳಿ ಬರೋದುಂಟು ತಂಪು ಗಾಳಿ ಬರೋದುಂಟು ಅಂಚ ಎಂಕ್ಲಿತ್ತ ಮುಲ್ಪ ಕುಲ ಒಂದೊಂಚೂರು ರಿಲ್ಯಾಕ್ಸ್ ಮಾಡ್ತಿದ್ದು ಚೂರು ಜ್ಯೂಸ್ ಪಕ್ಕ ಓಕೆ ಬಾಯ್ ಎಂಕಲ್ ವಿಡಿಯೋಸ್ ನಿಮಗೆ ಇಷ್ಟ ಅಲ್ಲ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ಲಾಗ್ ಬರ್ತಿಕ್ವಾ ಅಡೆ ಮೊಟ್ಟ ಬಾಯ್ ಬಾಯ್